ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ let me tell ಒಂಜಿ ಸ್ಟೋರಿ ವಾಟ್ರಾಸಿ ಮ್ಯಾನ್. ಎಂಕ್ಲೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ, ಆ ಅಜ್ಜಿಗು boring boy friend ಇತ್ತರಿಯೇ, ತೆಲಿಪೋಡು ಪಂದು ಬಾರಿ ಆಸೆಡ್ ತರಿಯೇ, ಆತನ ಗಾಬಲ ತಲಿ ಪಾಲೆ ತುಯರಿಯೇ. ಅಜ್ಜಿ ಕ್ಲೈಮ್ಯಾಕ್ಸ್ what? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಿ. ಬಲತಲಿ ಪಾಲೆ ಬಲತಲಿ ಪಾಲೆ ಮರ್ಯಾದೆ ಓನ್ಲಿ. ಬಲತಲಿ ಪಾಲೆ. What comedy. ಸೊಲ್ಮೆಲು ಅಪ್ಪೆ ಬಂಜಿಡು ನರಮನ್ಯಾದ ಪುಟ್ಟಿನೇರ್ದು ಬೊಕ್ಕ ಒಂಜತ್ ಒಂಜಿ ದಿನಾಯೇ ಸೈಯೊಡೆ ಪುಟ್ಟನವು ಸೈಪಿನವು ಪನ್ಪಿನ ಬೆರ್ಮೆರ ಬರವುದ ನಡುರ್ತ ಈ ನಾಲು ದಿಂತ ಬದುಕಡೆ ನರಮನಿ ಎಂಚ ಬದುಕೋಡು ಪಂಡ ತಾನ್ಲಾ ತೆಲ್ಪೋಡು ಕೊಡೋರಿಲ್ಲ ತೆಲ್ಪಾದು ಮಾತೆರೆಲ್ಲ ಕುಸಿ ಮಲ್ತೊಂದು ಬದುಕೋಡು ಪಂದ ತೆರಿದಿನೊಕುಲು ಪನ್ಪೇರು. ಸ್ವಾಮಿ ವಿವೇಕಾನಂದರ್ಲ ಒಂದೇನೆ ಪನ್ಪೇರು, ತನ್ಕೋಸ್ಕರ ಏರ್ ಬದುಕು ನಾವು ನಿಜವಾಯಿನ ಬದುಕತ್ತು ಬೇತೆಕಲೆಗೋಸ್ಕರ ಬದುಕುನು ಅತ ನನ್ನ ಬೇತೆಕಲೆನ ಐಸರ ಮಲ್ತದ ಬೇತೆಕಲೆನ ತೆಲ್ಪಾದ ಬದುಕುನೇ ನಿಜವಾಯಿನ ಒಂಜಿ ನರಮನ್ನ ಬದುಕು ಎಂದು ಸ್ವಾಮಿ ವಿವೇಕಾನಂದರ್ ಅಂತಾರೆ. ಬಹುಶಃ ವಿವೇಕಾನಂದರ್ನ ಆ ಪಾತ್ರದ ಪಿರ್ಕಾರನೆ ನಮ್ಮ ವಿಜಯನಾಥ ವಿಠಲ್ ಶೆಟ್ಟರ್ ಬಕ್ಕ ನಮ್ಮ ಟಿವಿ ಒಟ್ಟು ಸೇರೊಂದು ಕಟ್ಟದಿಂಚಿತ್ತಿನ ಒಂಜಿ ಲೇಸ್ ಬಲೆ ತೆಲಿಪಾಲೆ. ಕೇನ್ ಪ್ರಾಪರ್ಟೀಸ್ ಒಡಿಪುದ ಕುಲ್ಲೆಕ್ಕ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ದಿತ್ತ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲದ ರಡ್ಡನೆ ಎಸಲ್ ನಿಕಲ ದುಂಬದಿ ಕಡೆ ಮೂರ್ದು ಬರೊಂದುಂಡು. ಬಂದುಲೆ ಕೇನ್ ಪ್ರಾಪರ್ಟೀಸ್ ಒಡಿಪುದಕುಲು ಸೆರಾನಿಟಿ ಬೊಕ್ಕ ನಿಲಯ ಪನ್ಪಿನ ರಡ್ಡು ಯೋಜನೆದ ನಡುಟ್ಟು ಅಕುಲು ಜನಮಾನಿలకు ವಾರೀತಿದ ಇಲ್ಲು ಬೋಡ ಅವಿನ ಕಟ್ಟಾದ ಕೊರೊಂದುಲ್ಲೆರ್. ಈ ಒಂಜಿ ಲೇಸಿಗೆ ಪ್ರಾಯೋಜಕರಾದ ಸಹಕಾರ ಮಲ್ತೊಂದುಲ್ಲೆರ್ spas infrastructure, spas luxury villas ನಮ್ಮ ಕುಡ್ಲಪೇಟೆದ ನಡು ಪುಜಿತನ ಶಕ್ತಿ ನಗರಡು ಪೊರ್ಲ ಗಂಟೆದ ಇಲ್ಲು ಕುಲ್ಲ ಕಟ್ಟದು ಕೊರೊಂದುಲ್ಲೆರ್. ಅಂಚಿನೆ unity health complex ನಮ್ಮ ಕುಡ್ಲದ ಪುಗಾರ್ತದೊಂಜಿ ಆಸ್ಪತ್ರೆ ಮಾತ ವ್ಯವಸ್ಥೆಲು ಇತ್ತೆ ಸೀಕು ಸಂಕಟದ ಕಲೆ ಎಂಚಿನ ಮಾತ ವ್ಯವಸ್ಥೆ ಬಡ ಇತ್ತೆ ಅತ್ಯಾಧುನಿಕ ವ್ಯವಸ್ಥೆ ನಮ್ಮ ದಾದ ಪನ್ಪನ ಅವೆನ್ ಮಾತ ಪಡೆಯೊಂದಿಚ್ಚಿತನ unity health complex ಈ ಕಾರ್ಯಕ್ರಮದ ಪ್ರಾಯೋಜಕರಾದ ಸಹಕಾರ ಮಲ್ತೊಂದುಲ್ಲೆರ್. ಅಂಚನೆ ಒತ್ತುಡುಂತೊಂದು ಸಹಕಾರ ಮಲ್ತೊಂದುಲ್ಲೆರ್ ಕರ್ಬದ ಗಟ್ಟಿದ ಒಂಜಿ ಪ್ಲೈವುಡ್ದ company B A plywood ತುಂಬೆ ಕುಡ್ಲ. ಅಂಚನೆ ಶಶಿ ಸೋಪು ಶಶಿ ತಿನಲ್ಪ ಕುರೆ ಉಪ್ಪರೆ ಸಾಧ್ಯನೇಜಿ ಶಶಿ ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ ಮಾತೆರುಗಳ ಕುಡರ ಸೊಲ್ಮ ಸಂದಾದ ನಿಕಲೆಲ್ಲ ಕುಡರ ಮೋಕೆ ಹಿಡಿದುಕೊಂಡು ಬಂದುಲೆ ಇನಿತ್ತ ಈ ಒಂಜಿ ಎಗ್ಗೆಡು ಕುಸಲ್ದ ಚಾತುರ್ಪುರ್ ಮೆರಪಾವನ ಕಲಾವಿದರ್ನ ಕುಸಲ್ದ ದುನ್ನ ಬಣ್ಣ ಏತು ಅವಿನ ತೂಂಕುದು ಲತ್ತದು ತೀರ್ಪುಗರ ಬೈದರು ನಮ್ಮ ವಿಜಯನಾಥ್ ವಿಠಲ್ ಶೆಟ್ರು ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಆಯ್ತ ಒಟ್ಟುಗು ಕೋಡೆದಾತ ಪೊರ್ತುಡು ಆ ಕೋಡೆದ ಎಗ್ಗೆಡು ಬಿನ್ನಾದಿಗೆಡು ಬೈದಿಚ್ಚಿತಿನ ನಮ್ಮ ಕೆ ಪಿ ಜಗದೀಶ್ ಅಧಿಕಾರುಲು ಇನ್ನು ಆ ಬಿನ್ನಾದಿಗೆಡು ಕುಲ್ದು ಬಿನ್ನಾದಿಗದ ತೀರ್ಪುಲ್ಲ ಕೊರ್ರೆವಲೇರು ಅರೆಲ್ಲ ಮಾತೆರ ಪರವಾದ ಮೋಕೆದ ಓಡಾಳಿ ಎದ್ಕೊನೊಂದಲ್ಲ. ಒಂಜಿ ಕಣ್ಣನ ಬಡದಿನ ಸಂಸಾರುಡು ಕುರ್ಚೆಲೆ ಕಣ್ಣನೆಪ್ಪುನ ಪೊರ್ತುಡು ಎಂಚಿನ ಮಾತ ಕುಸಾಲ್ ಗಮ್ಮತ್ತಲು ಬರಪುಂಡು ತೂಕ ಇತ್ತೆ ಎದುಕೊನುಗ ಮಕ್ಕರ್ ಕಲಾವಿದರು ಗುರುಪುರ ಮೊಕಲೇನ್. ಮಮ್ಮಿ ಎನ್ನ ಕಂಡನಿ ದೇವರ್ಲಗಂತಿನಾರು ಭಾಜನಲ ದಿಕ್ಕುವೇರು ಕುಂಡುಲ ಅರ್ತುವೇರು ಪಿದ್ದೈ ಮಾತಿರ್ಲ ತೂಪೆರತ್ತ ಮಮ್ಮಿ ಐಕ್ ಆರ ನೈಟಿ ಪಾಡೊಂದು ತರೆಕ್ ಟೋಪ್ ಅಂತ ಎದುಕೊಂಟಾರು. ಒಂಜಿ ವಿಷಯ ಬುಟ್ಟ ಆರು ಬಾರಿ ಎಡ್ಡೆ ಮಮ್ಮಿ ಬೆಟ್ಟಿಡ್ದು ಲಕ್ಕರನೆ ಬಿಟ್ಪುಜೇರು. ಹಾ ದಾದಿ ಎನ್ನ ಚಾನ್ಸಾ ಎನ್ನ ಸೊಂಟ ಬೇರೆ ಹಿರೇಕ ಬೈತನ ಗೊತ್ತಾತು ಇಜ್ಜಿ ಮಮ್ಮಿ ಆರ್ ಪರ್ಪುಜೇರು ಇಡ್ಡೆ ಮುಟ್ಟ ಒಂಜಿ ಬೊಟ್ಟು ಗಂಗಸರ ಮುಟ್ಟಿಜೇರು ಇಜ್ಜಿ ಒಂಜಿ ಬೊಟ್ಟು ಮುಟ್ಟಿಜೇರು ಒಂಜಿ ಬೊಟ್ಟ ಮುಟ್ಟುಜೇರು ತಿಕ್ಕಂಡ ಬಾಟ್ಲಿ ಬಾಟ್ಲಿ ಬುಡ್ಬುಜೇರು. ಇದ್ದಾವೆ ಬಾಯ್. ಹಾ ಇದು ಏರು? ಒಂದು ಒಂಜಿ ಕುಮೆ ದಿನ ಬೂತಾಯಿ ತೋಡ ಬರಿಟು ಬೂರೊಂದು ತುಲ್ಲಾರೊಂದು ಇತ್ತನು ಇಂದು ಈರ್ನ ಪುಡಾರ್ದು ತಾಲಿನ ಅಂತೂಲೆ. ಓ ದೇವರೇ, ನನ್ನ ಕಂಡನಿಯೇ ನನ್ನ ದೇವರಿಗೆ ಧಾರಾಳಪ್ಪ. ಈರ್ನ ದೇವರಿಗೆ ನಾಗ ದೇವರು ಚುಚ್ಚೇರಿಯೇ ಅಲೆ ದೊಲ್ಲಾರು ಪೋಂದ್ಕುಲೋ ಒಂದೇರು. ಅಯ್ಯೋ ಆ ನಾಗಗ ಚುಚ್ಚರನ್ನ ಕಂಡನಿಯೇ ಸಿಕ್ಕಿನ ಓ ಈ ಜನ ಕಂಡಲ ಚುಚ್ಚರ ಬಲ್ಲಿದ್ದಿಂದ. ಗುರ್ತ ದಾಂತಿ ಪೊಂಜೋ ಮಾರ ಓ ಪೊಂಜೋವೆ ಇರ ಕಂಡನಿ ಸೈಜ್ಜಿ ಮಾರ್ರೆ ಪರ್ತಿನಿ ಮಾರ್ರೆ. ಮದಿಮೆ ಅದು ಒಂಜಿ ತಿಂಗಳಾಂಡ್ ಕೋಡೆ ಮುಟ್ಟ ಒಂಜಿ ಬೊಟ್ಟ ಗಂಗಸರ ಪರಂದಿನಾರು ಇನಿ ವಾ ಮಾರಿಲರಿಗೆ ಪರ್ಪಾಡಿಂದ ಅವಡು. ಹ್ಯಾ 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 ಹ್ಯಾ, ಪೊಂಜವನೊಂಜಿ ಸೋಗಲನೆ ಒಂಜಿ ತಿಂಗೊಳ್ದ ಒರಾನೆ ತಿಂಗೊಂದು ಬೈದೇರು. ನೇ ನಾಲು ಕೊಡಪನ ನೀರು ಈರ್ನ ದೇವರಿಗೆ ಅಭಿಷೇಕ ಮಲ್ಪ್ಲೆ ಸರಿಯಾಪುಂಡು. ನೇ ಯಾನ್ ಬರ್ಪೆ. ಒಡೆ ಒಡೆ ನಿನ್ನಮ್ಮಡೆ ಪೋಪುಣಿ ಮೂಜಿಗಾಸ್ತಾಯ ಯಾನುದಾನೆ ಏನನು ಎನ್ನ ಇಲ್ಲಾಡೆಲ್ಲ ತೊಂದು ಪೋಲ ಬಂದು ನಿನ್ನ ಕಾರವತ್ಯನಯ ಎನ್ನ ಅತ್ತಿಗೆ ಯಾನು ಮಾರ್ಗದ ಬರಿಟ್ಟು ಏತೊಂಜಿ ಸೋಕುಟು ಮರ್ಯಾದಿಟ್ಟು ಜೆತೊಂದಿತ್ತೆ ನಾಲು ಜಂತೆದುರು ಶೋ ಮಲ್ಪೋಡುಂದು ಏನನು ಲತೊಂದು ಬತ್ತತ ಸುರುಕು ಎನ್ನ ಕಂಟೆಳ್ಳಿತ್ತಿನ ಆಜಿ ಪೋನ್ ಚೈನಲ ಒರ್ಂಬ ಉಂಗಿಲಲ ಓಡೆ ಪೋನುಂದು ಅವಡು. ಇತಿ ಇರ್ನ ಚೈನ್ ಉಂಗಿಲ ಬ್ಯಾಕ್ ಡಾಟೌದೇನತಿ ಇಡ ಒಳ್ತೊಡ್ದು ಚೈನ್ ಉಂಗಿಲ. ನೇ ಎಂಕುಲು ರಿಕ್ಷಾ ದಕ್ಕುಲಿಯೇ, ರಿಕ್ಷಾ ದಕ್ಕುಲು ಎಂಕುಲು rickshaw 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 ದಕ್ಕುಲು ಮಾರ್ರೆ. ರಿಕ್ಷಾ ಡ್ರೈವರೇ ಸಾದಿಡ್ ಕಾಪುನ ದೇವರಿಯೇ. ಆವಣ್ಣ ಇರ್ನ ಸರ್ವಾಂಗಗ್ ನಮಸ್ಕಾರ. ಈ ಎಕ್ಕಲೆಗೊಂಜಿ ಮೀಸೆ ಬೊಗ್ಗೆರ ಜಾಗ ತುಂಡಾರು ಅಂಚನೆ ರಿಕ್ಷೆದಕ್ಲೆಗ್ ಎದುರು ಪೋಪುನ ಟೈರ್ ಪೋಪಿನಾತ್ ಜಾಗ ತುಂಡಾವು ಅನಾರ. ಇರ್ನೊಂಜಿ ration card xerox ಲ ಬೊಕ್ಕೊಂಜಿ ಫೋಟೋಲ ಕೊರ್ಲೆ. ಕೇಜ್ರಿವಾಲ್ ಎಡ ಪನ್ಪದಿರೆ ಗೊಂಜಿ ಒಟ್ಟೆ ರಾಜ ಪ್ರಶಸ್ತಿ ಕೊರ್ಪಾಗ. ಇತಿ ಅವು ಒಟ್ಟೆ ರಾಜ ಅತ್ತು ಆಟೋ ರಾಜ, ಆಟೋ ರಾಜ ಪ್ರಶಸ್ತಿ. ದಾಯೆ ಪರ್ಪರ್ ಮಾರ್ರೆ, ಏತ್ ಪರ್ಪರ್ ಪರ್ಪಿನ ಬುಡಡಿಯೇ ಬುಡಡು. ಯಾನ್ ತೂಲೆ 36 ಸಲ ಗಂಗಾಸರ ಪರ್ಪಿನ ಬುಡ್ತೆ. ಏ ರಿಕ್ಷದಣ್ಣ ಇರು 36 ಸಲ ಬಿಡ್ತಾರೆ. ಏ ಗ್ರೇಟ್ ಅಣ್ಣ ಇರು ಗ್ರೇಟ್. ಹೆಚ್ಚು ಸಾಲ್ ಗ್ರೇಟ್ಯಾ. ಈ ಪೊಣ್ಣುಲೆಗ್ ಮಂಡೆನೇ ಇಜ್ಜಿ. ಆ ದೇವೆರ್ ಈ ಪೊಣ್ಣುಲೆಗ್ ಪಿದ ಹಿಡ್ದು ಬಂಪರ್ ಅದು ಕೊಡ್ತೇರು ಉಳ್ಳಾಯಿಡುವಂತೆ ಕಮ್ಮಿ ಆಗ್ತದೇರು. ತುಲೆ ನಮ್ಮನ್ನು ತುಂಬಿನ ಭೂಮಿ ದೇವಲ ಪೊಣ್ಣು ಇರು ಪೊಣ್ಣು ಪೊಂಜೊಂದು ಸಸರ ಮಲ್ಪಡೆ. ಎಂಚ ಭೂಮಿ ಪೊಣ್ಣ ಒಂಜಿ ನಾಯದ ಕಿನ್ನಿನು ಇಂಚ ದೆರ್ತದು ಐನು ಪೊಣ್ಣಾನಂದು ಪಣೊಲಿ. ಈತು ಮಲ್ಲ ವಿಶ್ವ ಈ ಭೂಮಿ ನಿಂಚ ದೆರ್ತದು ಐನು ಪೊಣ್ಣು ಪಂದು ನಿಗಂಟು ಮಲ್ತಿನ ಆ ಪಟ್ಟಿಂಗೇರುಂದವಡು. ಏ, ಭೂಮಿ ಊರು ಅಂಚವು ಪೊಣ್ಣು. ಭೂಮಿ ಉರುಂಟುಂಡು ಅಂಚವು ಪೊಣ್ಣತ್ತ. ಈ ಉರುಂಟುರುಂಟಿತ್ತಿನ ಪುರವು ಪೊಣ್ಣುಲೆಗೆ ಸೇರ್ದಿನವ. ಇಂಚಿತ್ತಿನ ಉರುಂಟುರುಂಟುದ ಅಂಗಲೇನು ನಿಕ್ಯಾನ್ ಆನುಳ್ದ ಏತ್ ತೋಜಪಾವು ಉದಾರ್ಮೆಗಿತ್ತೆ. ಆ ಆ ಆ ಉಂದೆತ್ತ ಉಂದೆತ್ತ ಮಂಡೆ ತೂಲೆ ಚಟ್ಟಂಬಡೆನ ಉರುಂಟತ್ತ. ಉಂದೆತ್ತ ಮೋನೆ ತೂಲೆ ತ್ರಿಕೋನನ ಉರುಂಟತ್ತ. ಉಂದೆತ್ತ ಬಿಡಿಯೋನಿ. ರಿಕ್ಷದಾರೆ ಸತ್ಯವನ್ಪೆ ಇರೆಗಂಟ್ಲೆ ಏನ ಬೊಡದಿ ಸರಿಜ್ಜಲಿ. ದಾದಾನ್ ಪರಿ ಎಂಕ್ ಈರ್ನ ಬೊಡದಿನಿ ತೂನಗ ಮಾದುರ್ ದಿಸಿತಲ ಪುಡ್ಕನೆ ಪುಡ್ಕನೆ ತೋಜುವರು ಮಾರ್ರೆ. ನಿನ್ನ ಕಣ್ಣಿಗೆ ಪಜ್ಜಿ ಮಾರಿ ಕೊಡಪೆರೆ ಅಂಚತ್ತಿಯ ಎಂಕಲ್ನ ಅನಿಮೂನುಡೊಂಜಿ ಮೊಲೆನ ಅಬತ್ತರ ದೂತುನ್ನ ಮಂತುವರ. ಓ ದೇವರೇ, ಮೊಕಲ್ನ ಒಂಜಿ ಅನಿಮೂನು ತೂಪಿನ ಭಾಗ್ಯ ಎಂಕ್ ಕೊರ್ಜರ. ನೇ ನಿಕಲ್ನ ಅನಿಮೂನು ಓಲು ಟೌನ್ ಒಲ್ಡೈನಿ? ಟೌನ್ ಒಲ್ಡಾರ್ದಾನೆ ಭರ್ತನಾಟ್ಯನೆ. ಎಂಕಲ್ನ ಅನಿಮೂನೈನಿ ಊಟಿಡು. ಊಟಿಗ್ ಆತ ದೂರ ಪೋತಾರ ಮೋರೆ? ಅಂದಿ ಅವೊಂಜಿ ಮಲ್ಲ ಕತೆ. ಎನ್ನ ಜೋಸ್ತಿನ ಲಾರಿಡ್ ಗೊಬ್ಬರ ಲೋಡ್ ಆದಿತ್ತಿನ ಊಟಿಗ್ ಬರ್ಪನಂಬೆ ಕ್ಲೀನರ್ಲ ಇಜ್ಜೆ ಬಂಡಿ. ಅಂಚ ಯಾಲ್ನ ಮೊಲ್ಲ ಪೊಸ ಮದಿಮೈ ಮದಿಮಾಲಿ ಲಾರಿಗ್ ಮಿತರ್ನಿ ಊಟಿಗ್ ಪೋಯ್ನಿ. ಊಟಿಡೊಂಜಿ ರೂಮ್ ಬುಕ್ ಮಲ್ತೀನಿ. ಆನಿ ಎಂಕಲ್ನ ಸುರೂತ ರಾತ್ರೆ ಮೊಲೆಗ್ ಬಾರಿ ನಾಚಿಕೆ. ಎಂಚಲ ಮಂಗಟ್ಟದು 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 ನನ್ನ ಐನೊಂಜಿ ದೆಪ್ಪು ನಿಂಚ ಕೈಪಾರ್ದೆ. ಒಯ್ಕ್? ಲೈಟಿ. ಆತನಾಗ ಡಬ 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 ಬಂದು ಬಾಕಿಲ್ ಬೊಟ್ನ ಶಬ್ದ ಕೇಂಡಿ. ಮೋಲು ಏನು ಬೊಡದಿ ಪೋರ್ದು ಪೋದು ಮಂಚದಟ್ಟಿಟ್ಟು ಕುಲ್ದಿನ ಮನ್ಪೆ ಒಲೆಗ್ ಬಾಸಂಡಿ. ಯಾನೋ ಪೊಲೀಸ್ ತಗೊಳ್ ರೈಡ್ ಮಲ್ತಿನಂದಿ ನೀನಿ. ಪೊಲೀಸ್ ತಕೊಂಡು ರೈಡ್ ಮಲ್ತಿನ ತಾನೆ, ಯಾನಿನ್ನ ಖಂಡನೆ ಅತ್ತೆ. ಈರನ್ನ ಕಂಡ ನಿಂದು ಎಂಕು ಗೊತ್ತುಂಡು, ಇರೇಕು ಗೊತ್ತುಂಡು, ಊಟಿದ ಪೊಲೀಸ್ ತಗೊಳ್ಳಿ ಗೊತ್ತುಂಡೆ, ಅಪ್ಪಲ ಲಾಟಿಗೆ ಗೊತ್ತುಂಡ. ಎಂಕುಲ್ ತಾನೆ ನಮ್ಮನ ಮದಿಮೆದ ಇನ್ವಿಟೇಷನ್ ಊಟಿದ ಪೊಲೀಸ್ ಸ್ಟೇಷನ್ ಕಡ್ಬಿಡ್ತಾನ. ನೇ ಬೊಕ್ಕದ ದಾಂಡಿ. ಬೊಕ್ಕನ ಬೊಕ್ಕಲ ನಿಮ್ಮನು ದುಂಪೋಯರ ಕೇನಿಜಿ, ಮೋಲು ಮೇಯ್ ಮುಟ್ಟೇರ್ನೇ ಬುಡಿಜಾಲಿ. ಹಿಂದೆ ಅವು ಯಾನಿರಿಗೆ ಪಣ್ಣತೆ. ನಮ್ಮ ಮಸ್ತ್ ಸ್ಟ್ರಿಕ್ಟ್ ಆರು. ಮದಿಮೇಡ್ ದುಂಬು ಯಾನು ಕಾಲೇಜ್ ಪೋಂದು ಪುನಗ ತುಲ ಮಗ, ಆಣುಲೆಡ್ದು ದೂರಪ್ಪಡು, ಆಂಜೋಕುಲೆನ್ ಮೈ ಮುಟ್ರೆ ಬುಡ್ರೆ ಬಲ್ಲಿ ಮಗ ಅಂದು ಆರೆಂಗ್ ದಿನೋಲ ಪನ್ಪಿನಿಯೇ. ಐಕ್ ಯಾನು ಒಂಜಿ ದಿನ ತುಲೆ ಮಮ್ಮಿ, ಯಾನು ಇರ್ನ ಕೊಂಡ್ಲೆ ಆಣುಲೆ ನನ್ನ ಮೈ ಮುಟ್ಟರೆ ಬುಡ್ಪುಜಿಂದು ಆಚ ಪಾಡ್ದಿತ್ತೆ. ಅವು ಆನೆಕ್ ನೆನಪಾಂಡಿಯೇ. ಅಡೆಗ ನೀನು ಆಂಡ? ಇಜ್ಜಿ, ಅಡೆಗ ಅನಿಮೂಲ್ ಕ್ಯಾನ್ಸಲ್ ಆತುಜಿ. ಮೊಲ್ಲ ಮಮ್ಮಿನ ಊಟಿರ್ದು, ಮೊಲ್ಲ ಮಮ್ಮಿನ ಫ್ಲೈಟ್ ಊಟಿಗೆ ಕಡಪೂರ್ಣಿ ಮೋಲು ಪಾಡ್ನ ಅಜ್ಜನ್ ಇಂಚ ನಾಲಿ ಮುಟ್ಟದು ಕ್ಯಾನ್ಸಲ್ ಮಲ್ತೀನಿ. ಬೊಕ್ಕೆನ ಜೋಸ್ತಿನ ಲಾರಿಡ್ ಗುಜಿರ್ ಲೋಡ್ ಅದಿತ್ತಿನಿ. ಆ ಗುಜಿರಿದೊಟ್ಟಿಗೆ ಈ ಗುಜಿರಿಲ್ಲ ಊರಿಗೂ ಕಟ್ಟಾಯಿ ಬೊಕ್ಕ ಎಂಕಲ್ ನಿಮ್ಮನ್ ಸ್ಟಾರ್ಟ್. ಅಡೆಗ ಒಂಜಿ ಅನಿಮೋನ್ ಒಂಜಿ ಮುಗಿತಾರ ಮಾರ್ರೆ. ನೇ ಅವು ಒಂಜಿ ಸೈಯಡ್ ಎನ್ನ ಒಂಜಿ ದೋಸ್ತಿನ ಮೆಗ್ದಿಗೆ ಒಂಜಿ ಆ ನಾಡು ಮಾರ್ರೆ. ಒಂಜಿ ಎಡ್ಡೆ ಆನಿತ್ತುನ ಪಲ್ಲೆ. ನೇ ಬಾರಿ ಅನುಕೂಲದಕುಲು. ಇದು ರಿಕ್ಷದಣ್ಣ, ಇರಗ ಆನೆ ಎನ್ನ ಅಣ್ಣೆ ಉಲ್ಲೆ, ಆರು ಎಡ್ಡೆ ಬುದ್ಧಿ. ಈ ರಣ್ಣೆ ಓಲೆ? ಆಯೇ ಬಳ್ಳಾರಿಡು ತೆಪ್ಪುದ ಫ್ಯಾಕ್ಟ್ರಿದ ಸೂಪರ್ವೈಸರ್. ನೇ ಮದ್ಮೆ ಒಂಜಿ ಬೇಗ ಆವಡು ಮಾರ್ರೆ. ಇಜ್ಜಣ್ಣ, ಇರಗ ಅವು ಒಂಜಿ ಅಪ್ಪುಜಿ. ಇರಗ ಆಯನೇ ಆವಡಂಡ ಅಂಡ ಇರು 14 ವರ್ಷ ಕಾಪೋಡು. 14 ವರ್ಷ ದಾನೆ ಆನು ವನವಾಸ ಬೋತೇನ ದಾನಸ್ಸ? ವನವ ಸತ್ತಿ ಆಯ್ಗೆ ಜೀವಾವಧಿ ಆಯ್ತೆ. ಬಲ್ಲಾರಿ ಜೈಲ್ಡ್ ತೆಪ್ಪು ಮುರ್ದೊಂದುಲ್ಲೆ. ಜೈಲ್ಡ್ ಜೈಲ್ಡ್ ದಾದ ಮಲ್ಪುನು ಮಾರ್ರೆ? ಅಂದಿ ಒಂಜಿ ಬಪ್ಪಂಗ ಲೆಕ್ಕನಿಕ್. ಬಪ್ಪಂಗ ಲೆಕ್ಕನಿಕ್ ಜೀವವಾದ್ಯ ಮಾರ್ರೆ? ಅಂದಿ ನನ್ನೆ ಸಾದಿರು ಪೋಂದಿತ್ತೇನಾ, ಅವಳೊಂಜಿ ಬಪ್ಪಂಗಾಯಿ ಮರ ಇತ್ತಣಿಗೆ. ಒಂಜಿ ಇಲ್ಲ ಚನ್ನಿಲ್ ಆ ಮಲ್ಲ ಬಪ್ಪಂಗಾಯಿನ ಕೂತೋಂದಿತ್ತಣಿಗೆ. ನನ್ನ ಬಪ್ಪಂಗಾಯಿ ಆಳರೆ ಬಲ್ಯತೆ ಅಂಚ ಪೋದು ಅವೇನು ಕೊಯ್ಕಾಂದು ಪೋನಾಗ ಇಲ್ಲಾಡಿತ್ತಿ ಕಲ್ವೆ ಪರಬು ಕಲ್ವೆ ಕಲ್ವೆ ಎಂದು ಬಂದು ಬೋಪೆ ಬಾರ್ದಿಗೆ. ನನ್ನ ಮರ್ಯಾದೆ ಪೋಪುನು ಬಂದು ಮೊಲ್ಲ ಅನ್ನೆ ಆ ಪರಬುನ ವಾಂಟೆನಾಲಿಡು ಪತ್ತಿ ಪರಬು ಖಾಲಿ. ನನ್ನ ಪರಬುನ ಮೇಯ್ತು ಬಂಗಾರದ ಜೀರ್ದೇರಿ ಸರಳ ಬೆಂಡೋಲೆಲ್ಲ ಇತ್ತು. ನನ್ನ ತೈತಿನ ಪರಬುಗವು ದಾಯ ಪಂಡಿ ಐಲ ಖಾಲಿ ಮಲ್ತಿ ಇತ್ತೆ ಬಲ್ಲಾರಿ ಜೈಲುಲ್ಲೆ ಬರ್ಚಾನ. ನಾತ ಸಂತಾನದ ಇರೆಗ್ ಬೊರ್ಚೇ ಬೊರ್ಚಿ. ಇರೆಗೊಂಜಿ ಎಡ್ಡೆ ಆನ್, ಎನ್ನ ಒರಿ ಮೆಗ್ಗೆ ಉಲ್ಲಿ. ಇದೆ. ಬಾರ್ ಲಾಯ್ಕ್ ದಾನ್. ಆಯ್ ಬೊರ್ಚೇವೆ, ಆಯ್ಗ್ ಮೂಂಕೇಜಿ. ಮೂಂಕಿಜ್ಜಿ they ಗಾಳಿ ಅಂಚ ತುನು ಮಾರ್ರೆ? ಅವ್ವಾಯೆ ಬಾಯಿಡೆದ್ದು ತುನುವಿ. ಬುಡ್ಪಿ ಅಲ್ಪ ಸಾವು. ಆಯ್ಗ್ ಒಲ್ಪರ್ದು ಪೂರ ಬುಡಿಯರ ಪುಂಡ ಅಲ್ಪರ್ದು ಪೂರ ಕಡೆರ್ದುಲ ಬುಟ್ಟಿ. ಗೌರ್ಮೆಂಟ್ ಒಂಜಿ ಆಗೆಡ್ಡೆ ಜವಾಬ್ದಾರಿದ ಬೇಲೆಲ್ಲ ಕೊಡ್ತೀನಿ. ಮೂಂಕುಪ್ಪತ್ತಿನಾಗ ಗೌರ್ಮೆಂಟ್ ಬೇಲೆನ ಮಾರ್ರೆ? ಎಂಚಿನ ಬೇಲೆ ಮಾರವ್? ಪೋಸ್ಟ್ ಮಾಸ್ಟರ್. ಏ ಅವು ಪೋಸ್ಟ್ ಮಾಸ್ಟರ್ ಅತ್ತಿಯೇ, ಪೋಸ್ಟ್ ಮಾರ್ಟಮ್, ಸೈತಿನ ಪುಣನ ಸಿಗುಪುನ ಬೆಲೆ. ಮೂಂಕುಪ್ಪಂದಿನಾಗ ಪುನಃ ತಿಗುಪುನ ಕೆಲಸ ಕೊನ್ನ ಗೌರ್ಮೆಂಟ್ಗೆ ಜೈ. ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತೆಲಿಪುಲೆ. ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ, ಬಲತಲಿ ಪಾಲೆ. What comedy.